ಹಾಯ್ ನಮಸ್ಕಾರ ಪೂರೈಕ್ಲೆಗ್ ವೆಲ್ಕಮ್ ಬ್ಯಾಕ್ ಟು ಅವರ್ ಯೂಟ್ಯೂಬ್ ಚಾನಲ್ ಕರಾವಳಿ ಕಝೀನ್ಸ್. ಎಂಚವ್ಲರು ಪೂರಕ್ಲು ನಮ್ಮ ಮಸ್ತ್ ಎಕ್ಸೈಟೆಡ್ ಲೈಡಿ. ಫಸ್ಟ್ ಆಫ್ ಆಲ್ ನಮ್ಮ ಕನ್ನಡ ವ್ಯೂವರ್ಸ್ಗೆ ಒಂದು ಫಸ್ಟ್ ಆಫ್ ಆಲ್ ಸಾರಿ ಕೇಳ್ತಿದ್ದೇವೆ. ಆಕ್ಚುಲಿ ಇವತ್ತು ನಾವು ತುಳು ಲ್ಯಾಂಗ್ವೇಜ್ ಅಲ್ಲಿ ಲಾಗ್ ಮಾಡ್ಲಿಕ್ಕಿದ್ದೇವೆ. ಯಾಕೆಂದ್ರೆ ನಾವಿವತ್ತು ಬಂದಿದ್ದೇವೆ ತುಳು ಮೂವಿ ನೋಡ್ಲಿಕ್ಕೆ. ಯಾವುದು? ಯಾರ್ದು? ರೂಪೇಶ್ ಶೆಟ್ಟಿ ಸರ್ಕಸ್ ಮೂವಿ ನೋಡ್ಲಿಕ್ಕೆ ಬಂದಿದ್ದೇವೆ. ಸೊ ನಾವು ಅದು ತುಳು ಮೂವಿ. ಸೊ ನಾವು ತುಳು ವ್ಲಾಗ್ ಮಾಡುವ ಅಂತ ಒಂದು ಡಿಸೈಡ್ ಮಾಡಿದೆವು. ಸೊ ನೋಡುವ ಇವತ್ತು ಮೀಟ್ ಆಗೋ ಚಾನ್ಸ್ ತುಂಬಾ ಇದೆ. ಅವ್ರು ಬಂದು ನಮ್ಮೊಟ್ಟಿಗೆ ಮೂವಿ ನೋಡ್ತಾರಂತೆ. ಹಾಗೆ ಮೀಟ್ ಆಗುವ ಫೋಟೋ ತೆಗುವ ಚಾನ್ಸ್ ತುಂಬಾ ಇದೆ. ಮೇ ಬಿ ಎಕ್ಸೈಟ್ ಆಗಿದ್ದೇವೆ. ಫ್ರೆಶ್ ಎಂಕಲು ತೂಯರು ಪೋಂದುಲ್ಲ ಐತೆ ಲೆಟ್ಸ್ ಗೋ ಬೋಸ್. ಮೂವಿ ತೂಕ ನಮ್ಮಿಂದ ಪಬ್ಲಿಕ್ ಉಂಡು ಮಸ್ತ್. ನಮ್ಮ ಮೂವಿ ತೂಯರೆ ಪೂರ ಶಾರ್ಜಾದ ಪಬ್ಲಿಕ್ ಬೈದೇರಿ. ರೂಪೇಶ್ ಭಾರಿ ದೂರ ರೋಷನ್ ಶೆಟ್ಟಿ ನಾನು ಜಾಸ್ತಿ ಬಾತಿಲ್ಲ ಡ್ರಾಗ್ ಬಂಡ ಮೂಲು ದಾಲ ಇಜ್ಜಿಲ್ಲ ಮಲ್ಲ ಡ್ರಾಗ್ ಬಂಡ ನಮ್ಮ ಇನ್ನಿತ ಸೆಂಟರ್ ಆಫ್ ಅಟ್ರಾಕ್ಷನ್ ಸಿನಿಮಾ ಮಾತ್ರ ಯಾನ್ ಏನ್ ಬಾತಿರ್ತಾರೆ ಇದು ದಾಲ ಲಾವೇಜ್ ಸಿನಿಮಾ ಬಾತಿರ್ಬೇಕು ಐದ ಬಗ್ಗೆ ನಿಗ್ಲು ಬಾತಿರು ನಾವೇ. ಸೊ ಬಸ್ಸಿನ ಜನ ಮಾತಾಡಿಲ್ಲ. ಥ್ಯಾಂಕ್ ಯು. ಆ್ಯಂಡ್ ರೋಷನ್ ಸರ್ಕಸ್ ಇದ್ದೀರಿ ಗಿರಿಗಿಡ್ತವಿಲ್ಲ ನಾನು ನಾಳೆ ಜಾರ ನೆಕ್ಸ್ಟ್ ಸಿನಿಮಾ ಡೆಫಿನೆಟ್ಲಿ ಬೇರೆ ನನ್ನ ಮಾತು ಗೆಸ್ಟ್ ಆಗ್ಲಿಕ್ಕೆ ಆ್ಯಂಡ್ ಎಸ್ಪೆಷಲಿ ಶೋಧನ ಪಾಸಿಬಲ್ ಅವರನ್ನ ಈಸ್ ದ ಮೇನ್ ರೀಸನ್. ಥ್ಯಾಂಕ್ ಯು. నేను రిక్వెస్ట్ ఆదమంట జెన్యూన్ నీకు లైక్ ఆండ అండ్ కొంచెం జెడ్ రివ్యూ ಕೊಡ್ಲೆ ಪೂರುಡು ಹೆಲ್ಪ್ ಆಪುಂಡು ನಂಗೆ ಅವೇ. ಸೊ ನಮ್ಮ ಮೂಲ ದಾಯೆ ಫಸ್ಟ್ ಪ್ರೀಮಿಯರ್ ಮಲ್ತ ಪ್ರತಿ ಟಿಕೆಟ್ ಲವ್ ಬಂದ್ರೆ ದಾಯಕನ್ ಕೆಂಡ ಏನ ಗಿರಿಗಿಟಿ ಆನೆ ಒಂಜೆ ದುಬೈ ನಿಪ್ಪಡ ನಂಚ ರಿಲೀಸ್ ಮಲ್ತೀನಿ ತೂಪಡ ತೂವಾಡಂದ್ರೆ ಅವು ವಾ ಲೆವೆಲ್ ಹಿಟ್ ಮಲ್ತಾರೆ ಬಟ್ 50 days ಮೂಲ ಬಲ್ತೀನಿ ಕನ್ನಡ ಸಿನಿಮಾ 50 days ಊರದ್ದು ಇಡೀ ಬೇಲೆಗಂತ ಇದ್ದಾರೆ ಬಟ್ ತುಳು ಬಂದಾಗ ಇದು ಸಪೋರ್ಟ್ ಮಾಡ್ಬೋರೆ ಫಸ್ಟ್ ನಿಕ್ಲಿಕ್ಕೆ ತೋಜಾಗ. ಸೊ ಅಂಚಾದಿನ ಫಸ್ಟ್ ವರ್ಲ್ಡ್ ಪ್ರೀಮಿಯರ್ ಮುಲ್ತದ್ದು ಶುರು ಆಗುಂಟು ಬಟ್ ಬೇರೆ ಬೇರೆ ಊರು ಜೂನ್ 23 ರಿಲೀಸ್ ಆಪಡು ಬಟ್ ಜೂನ್ 23 ಮುಟ್ಟ ನಿಖಿಲ್ ದಾದ ಬಂದ್ಬರ ಅವು ಇಂಕ್ಲಿಗೆ ಅಲ್ಪ ಹೆಲ್ಪ್ ಆಪಡು. ಸೊ ಎಡ್ಡೆ ಇತ್ತನ ಮಾತ್ರ ಎಡ್ಡೆ ರಿವ್ಯೂ ಕೊಡು. ಥ್ಯಾಂಕ್ ಯು ಸೋ ಮಚ್. ಹೌಸ್ಫುಲ್ ಆಗಿದೆ ತಾನೇ ಥಿಯೇಟರ್ ಫುಲ್ ಹೌಸ್ಫುಲ್ ಅಂತ ಹೇಳ್ತಾರೆ. ದುಬೈ ಫುಲ್ ವೈರಲ್. ಸೂಪರ್ ಆಯ್ತಾ? ಎಡ್ಡೆ ಉಂಟಾ? ದಾದಾ ಇಷ್ಟಂಡಿರಾಗಿ ಪೂರಾ ಕಾಮಿಡಿ ಡ್ರಾಮಾ ಫುಲ್ ಟೋಟಲಿ ಎಂಟರ್ಟೈನ್ಮೆಂಟ್ ಡ್ರಾಮಾ. ಸಾರಾ ಸೆಂಟರ್ ಹೆಂಗಿದೆ ಅಂದ್ರೆ ಚೆನ್ನಾಗಿದೆಯಾ? ಕಾಮಿಡಿ ರೈಟ್ ಮೇನ್ ಕಾಮಿಡಿ ಬಗ್ಗೆ ಲಾಸ್ಟ್ ಇಮೋಷನ್ಸ್. ಥ್ಯಾಂಕ್ ಯು ಸೊ ಡೆಫಿನೆಟ್ಲಿ ಸೂಪರ್. ದುಬೈ ಬಿಟ್ಟರೆ ಸಾರಾ ಸೆಂಟರ್ ಗುಡ್ ಶೋ. ವೆರಿ ನೈಸ್. ದಾದಾ ಇಷ್ಟಂಡಿರಾಗಿ ಫ್ಯಾಮಿಲಿ ತೂಪಿನ ಮೂವಿ ಕಾಮಿಡಿ ಭಾರಿ ಇಡ್ಡೆ ಅಂತ ಮಾತ್ರ ಆಕ್ಟಿಂಗ್ ಜಸ್ಟಿಫೈಡ್. ಪ್ರೆಸಿಡೆಂಟ್ ದುಬೈ ಓಕೆ ದುಬೈ ಪ್ರೆಸಿಡೆಂಟ್ ಸಿಂಗರ್ ಒಳ್ಳೆ ನಟ ಒಳ್ಳೆ ಇದು
ಸ್ಟೋರಿ ಮತ್ತು ಆ್ಯಕ್ಟಿಂಗ್ ಚಿಕ್ಕ ಚಿಕ್ಕ ಕ್ಯಾರೆಕ್ಟರ್ ಕೂಡ ಒಳ್ಳೆ ಮಾಡಿದ್ದಾರೆ. ಮ್ಯೂಸಿಕ್ ಒಳ್ಳೆ ಆಗಿದೆ. ಟೋಟಲ್ ಎಂಟರ್ಟೈನ್ಮೆಂಟ್. ನಮ್ಮದು ವಿಶಸ್ ರೂಪೇಶ್ ಮತ್ತು ಟೀಮ್ಗೆ 100 ಡೇಸಲ್ಲಿ ಹೋಗಲಿ. ಸರ್ ಎಂಚ ಮೂವಿ ಕಾಮಿಡಿ ಮ್ಯಾಮ್ ಎಂಚಿನ ರಿವ್ಯೂ ಕೊಡ್ಲಿ ಎಂಚ ಮೂವಿ ಮೂವಿ ತುಳು ಪಿಕ್ಚರ್ ತುಳು ಮಸ್ತ್ ಖುಷಿ ಆಂಡ್ ರೂಪೇಶ್ ಶೆಟ್ಟಿ ಆ್ಯಕ್ಟಿಂಗ್ ಬಸ್ ಆತನ ಕಾಮಿಡಿ ಮಾತಾ ಎಡ್ಡೆ ಆಗ್ತದೆ. ಥ್ಯಾಂಕ್ ಯು ಸೋ ಮಚ್ ಮಾತಾ ಟೀಮ್. ಥ್ಯಾಂಕ್ ಯು. 100 days. Thank you. ತುಳು ಮೂವಿ ಎಂಚ ಮನ್ಪುಡು ಬಂದು ಒಂದು ಗಿರ್ಗಿಟ್ ಬೊಕ್ಕ ನಾವು ಸರ್ಕಸ್ ತಜ್ಬದು ಕೊಡ್ತೇವೆ. ಇಂಡಸ್ಟ್ರಿ ಕೂಡ ನಿತ್ಯ ತಗೊಂಡು ರೂಪೇಶ್ ಶೆಟ್ಟಿ ತಜ್ಬದು ಸೂಪರ್ ಸ್ಟಾರ್ ಆಫ್ ಇಂಡಿಯಾ ಸ್ಟಾರ್ ಉಂಟು ಎಂತ ಹೀರೋ Background music, bhai, super with the background music. Acting, sir, Roopesh sir, and Mr. Bolar, my God, he's a legend. Correct. bhojrajvamanjoor. Maten acting, they did comedy. naveendpadil. Maten battu tod, pura family dote. ಇಂಚಾತನ ಮೂವಿ ಸೂಪರ್ ಹೋಯ್ತು. ನಾದ ಲೈಕ್ ಅಂడి ಅಂದೆ. Aravind Bolar, ರೂಪೇಶ್ ಶೆಟ್ಟಿನ ಫ್ಯಾನಾ? ಇಂಗ್ಲ ಬಾರಿ ಎಡ್ಡೆ ಮೂವಿ ಅಂಡ್ ಬೋಲಾರ ಅಣ್ಣನ ಬಾರಿ ಎಡ್ಡೆ ಮೂವಿ ಆ್ಯಕ್ಟಿಂಗ್ ರೂಪೇಶ್ ಅಣ್ಣನ ಬಾರಿ ಎಡ್ಡೆ ಸೋಮದಂಜ ಆ್ಯಕ್ಟಿಂಗ್ ಬಾರಿ ಕಾಮಿಡಿ ಮೂವಿ ಪೂರಗುಲ ತೂರು ಬತ್ತು ಫ್ಯಾಮಿಲಿ ಬತ್ತು ತೂರು ಬಾರಿ ಎಡ್ಡೆ ಮೂವಿ. ಓಕೆ, Super number one actor. correct. All the best for future. It was very funny movie. ಇತ್ತೆ ನನ್ನೆಲ್ಲ ಇಂಡಿಯಾ ರಿಲೀಸ್ ಆಗ್ತಿದ್ಯಾ ಸೊ ಹಾಕ್ಲಿಕ್ಕೆ ಒಂದು ಪರ್ ಎಂಚ ಫಸ್ಟ್ ವಾಚ್. ಥ್ಯಾಂಕ್ ಯು ಸೊ ಮಚ್ ಸರ್. ಎಂಚ ಇತ್ತು ಮೂವಿ ಆಗಿದ್ದಲ್ಲ ಇದು ಕೊರಿಯೋಗ್ರಾಫರ್ ಬೆಸ್ಟ್ ಸೂಪರ್ ಸಾಂಗ್ಸ್ ಎವ್ರಿಥಿಂಗ್ ವಾಸ್ ಪರ್ಫೆಕ್ಟ್. ಎಂಕಲ್ಲ ಡ್ಯಾನ್ಸ್ ತೂಯಾರ ಇರು ಮಲ್ಪರುಲ್ಲ ಡ್ಯಾನ್ಸ್ ಫುಲ್ ಕಲ್ದು ಹೋಯ್ದೆ. ಶೋಧನ್ ಸರ್ ನಮಸ್ಕಾರ. ಕರ್ನಾಟಕದ ಒಂಜಿ ಪ್ರೌಡ್ ಒಂಜಿ ಮುಂತ ಒಂಜಿ ರೆಪ್ರೆಸೆಂಟೇಟಿವ್ ಒಂದು ಬಂದದ್ದು ಎರಡು ಪೂರ ಒಂಜಿ ಮೂವಿ ನಮ್ಮನ್ನು ಡಿಸ್ಟ್ರಿಬ್ಯೂಟ್ ಮಾಡ್ತಿದ್ದಾರೆ. ಬೊಕ್ಕ ಮೂವಿ ಆಕ್ಟಿಂಗ್ ಎಲ್ಲ ಮಂತಿದ್ದಾರೆ ನಿಕ್ಲು ತೂದುಪ್ಪುವಾದು ಬೊಕ್ಕ ಪ್ರೊಡ್ಯೂಸ್ ಎಲ್ಲ ಮಂತಿದ್ದಾರೆ ಮುಂದೆ. ಸೊ ಮಲ್ಲ ಒಂಜಿ ಮಲ್ಲ ಜನ ಅಂತ ಬಂದು ನಮ್ಗೆ ತುಳುನಾಡ ಒಂಜಿ ಮಲ್ಲ ಜನ ಅಂದ್ರೆ ಎಂಗಲ ಕಾರಣ ಎಲ್ಲಟ್ಟೆ ಉಂಟು ಮಾತ್ರ ಜೀವ ಮಾತ್ರ ಅದು ತುಳುನಾಡ ಸಂಬಂಧ ಪಟ್ಟಿನ ಪೂರ ಪ್ರೋಗ್ರಾಮ್ ಆರ್ಗನೈಸ್ ಮಾಡ್ತಾರೆ ದುಬೈಡ್. ಸೊ ಮಲ್ಲ ಒಂಜಿ ಎಂಕಲ್ನ ಥ್ಯಾಂಕ್ಸ್ ತುಳುನಾಡ ಜನತೆದ ಪರವಾದ ಎಬ್ಬರ ತಿಕ್ಕಿನ ಬಗ್ಗೆ ತಿಕ್ಕೊಂದು ಪುಲಿ ಸ್ವಲ್ಪ ನಮ್ಮ ಅವನ ತಿಕ್ಕಿನ ಅನ್ನ ಡೆವಲಪ್ ಭೇಟಿ ಡೆವಲಪ್ ಆಗ ನಾವು ಕೈಕೆಲ್ಲ ಒಟ್ಟಿಗೆ ಮಾಡ್ಕೊಳ್ಳಿ ಮಾತೆಲ್ಲ ಒಟ್ಟಿಗೆ ಸೇರಿ ನಮ್ಮ ಕಾರ್ಯಕ್ರಮ ಐತೆ ಸಕ್ಸಸ್ ಆಗೋದು ಬ್ಲೆಸ್ಸಿಂಗ್ ದೇವರ ನಿಗ್ಲಮಿತ್ತು ಕಾರ್ಯಕ್ರಮ ನಡೆದು ಗುಡ್ ವಿಶ್. ಥ್ಯಾಂಕ್ ಯು. ಸೊ ಗೈಸ್ ಎಂಕ್ಲು ಯಾಕಂದ್ರೆ ಪಂಡಿಲಕ್ಕನೆ ಸಹಾರಾ ಮಾಲ್ಡ್ ಮೂವಿ ತೂಯ ನಿಜವಾದಿಲ್ಲ ಎಂಕ್ ಗಿರ್ಗಿಟ್ ತೂಯಿನ ನೆನಪು ನಾನಿ ಯಾರು ಎನ್ನ ಕಸಿನ್ ಹೋಗ ಚಿಕ್ಕಮ್ಮ ಬಂಜಿ ಬಾತು ತೆಲ್ತಿದ್ದ ಬೊಕ್ಕ ನಾಚಿಕೆ ಒಂದಿತ್ತು ಎರಡು ದಾದ ಇನ್ನೂರ ಅಂತ ತೂನಗ ಪೂರ ತಿಂಗಡ ತೆಲ್ತುಂಡು ಅವು ಒಂಜಿ ದಿನ ಉಂಡು ಬೊಕ್ಕ ಈ ಒಂಜಿ ದಿನ ಆತು ಒಂದು ಎಂಟರ್ಟೈನ್ಮೆಂಟ್ ಮೂವಿ ಪಂಡ ಮಸ್ತ್ ಎಂಜಾಯ್ ಒಂದು ಎಂಕ್ಲು ರಿವ್ಯೂ ಡೀಟೇಲ್ ಬೊಕ್ಕ ಕೊರ್ಪ. ಬಟ್ ಎಂಕ್ಲಿಗೆ ಒಂಜಿ ಆಸೆ ಇತ್ತಂಡು ಒಂಜಿ ನಮ್ಮ ಸೆಲೆಬ್ರಿಟಿ ಸರ್ ರೂಪೇಶ್ ಸರ್ ಒಂಜಿ ಸೆಲ್ಫಿ ಅಣ್ಣ ತೆಕ್ಕಿನ ಚಾನ್ಸ್ ತಿಕ್ಕುವ ಅಂತ. ಬಟ್ ದೇವರ ಒಂಜಿ ಆಶೀರ್ವಾದ ನಮಕ್ ಆರ ಪರ್ಸನಲಿ ತಿಕ್ಕೇರೆ ಒಂಜಿ ದೇವರೇ ಅದೇ ಎಂಕ್ಲಿನ ತುಂಬ ಕೊಡ್ತಾರೆ. ಸೊ ಆರ್ ಯು ರೆಡಿ ಗೈಸ್? ಜೋಕತ್ we are with the legend superstar Roopesh Shetty. First of all actually enna age irudhu mast elle me enna 40+ but imere achievement ಆತುಂಡು ಎಂಕ್ಲಿ ಮಸ್ತ್ ಸೆಲೆಬ್ರಿಟಿ ಆತಿ ಮುಚ್ಚಲ್ಲ ಆತುಂಡು. ಫಸ್ಟ್ ಆಫ್ ಆಲ್ ಈ ಪುಣ್ಯಕ್ಕೆ ಥ್ಯಾಂಕ್ ಯು. ಬಟ್ ಆರ್ ಮಸ್ತ್ ಜಾಸ್ತಿ ಬಿಲ್ಡಪ್ ಸಿನಿಮಾ ಯಾರಂತ ಐ ಆಮ್ ರಿಯಲಿ ಹ್ಯಾಪಿ ದಾಟ್ ಬಂಡ ಇದು ಈ ಒಂದು ಓಮನದು ಇಂದು ಡ್ರ್ಯಾಗನ್
ಒಂದು ಲಾಸ್ಟ್ ಶೋ ಸೊ ಇದ ಫಸ್ಟ್ ಇಬನ್ ಬಟುಡರ್ದು ಒನ್ ಬೈ ಮಾತ ದಿಕ್ಕಿಗ್ಲ ಹೋದು ಟಯರ್ಡ್ ಹಿಡಿದ್ರೆ ಖುಷಿ ಒಂದು ಪಂಡ ಫಸ್ಟ್ ಆಫ್ ಆಲ್ ದುಬೈಡ್ ಯಾನ್ ಕುಡ್ಲಾಡಿದ್ದು ದುಬೈಡ್ 4 ಶೋ ಮೋರ್ ದೆನ್ 1300 ಮಿತ್ ಕ್ರೌಡ್ ಒಂದೇ ದಿನ ತೂಕೊಂಡು ಬಂಡ ಇಟ್ಸ್ ಅ ಗ್ರೇಟ್ ಥಿಂಗ್ ಫಾರ್ ಅಸ್ ಎಂಗ್ಲಿಗೆ ಮಲ್ಲ ಒಂದು ಸಾಧನೆ ಸೊ ಈ ಕಾರಣ ಏನಂದ್ರೆ ದುಬೈ ಉಪನ ಮಾತ ತುಳು ಸಿನಿಮಾ ಪ್ರೇಕ್ಷಕರು ಸಾಕ್ಲಿ ನಾನು ಥ್ಯಾಂಕ್ ಯು ಮನ್ಪ ಆ್ಯಂಡ್ ಇನ್ನಿತ ರಿವ್ಯೂ ಅಂತೂ ಎಂಗೆ ನಿದ್ರೆ ಹೆಚ್ಚು 2 ದಿನ ನಡೆದು ಟ್ರಾವೆಲ್ ಹತ್ರ ಆ್ಯಂಡ್ ಇನ್ನಿ ಕೂಡ ನಿದ್ರೆ ಬರ್ಬಿಟ್ಟು really happy so thank you so much and ಈಗ ಚಾನಲ್ಗೆ ಇದ್ದಾವೆ ಸೊ ಕರಾವಳಿ ಕಸಿನ್ಸ್ ಫ್ಯಾಮಿಲಿ ಸಬ್ಸ್ಕ್ರೈಬ್ ಮಾಡ್ಲಿ ಫಾಲೋ ಮಾಡ್ಲಿ ಎರಡು ವಿಡಿಯೋಸ್ ಬರ್ಕೊಂಡು ಆ್ಯಂಡ್ ನಮ್ಮ ಸಿನಿಮಾದ ರಿವ್ಯೂಲ ಬರ್ಕೊಂಡು June 23rd ರಿಲೀಸ್ ಆಗೋದು how important Housefull month ಬೇರೆ ಟೈಮ್ ಇದಕ್ಕಿರಲ್ಲ thank you so much ಸೊ ಗಿರ್ಗಿಟ್ ರೆಕಾರ್ಡ್ಲ ಬ್ರೇಕ್ ಆಗೋದು ಇವತ್ತು ಇನ್ನೊಂದು ನ್ಯಾಷನಲ್ ರೆಕಾರ್ಡ್ ಆಗೋದು ಸಕ್ಸಸ್ ಆಗಿ ಬೊಕ್ಕ ಇಡಿ ಬರ್ಲೆ ಕುಡ್ಡ ಮುಂಬೈ ದುಬೈ ಓಕೆ ಶೋರ್ ಎಂಡ್ ಮೂಲ ಹಲೋ ಗಾಯ್ಸ್ ಸೊ ನಿಕ್ಲು ತೂಯಾರ ಆತೈತೆ ವಿಡಿಯೋ ಪೂರ ತೂದು ಪೂರ ನಮ್ಮ ಪಬ್ಲಿಕ್ ರಿವ್ಯೂ ಪೂರ ನಮ್ಮಲ್ಲ ತೂಯ ಸರ್ಕಸ್ ಮೂವಿ ಸೂಪರ್ ಇದು ಭಯಂಕರ ರೆಕಾರ್ಡ್ ಆಪುನಿ ಚಾನ್ಸ್ ಗಾಯ್ಸ್ ಕೂಡ ಪೊಕ್ಕಡೆ ಒಂಜಿ ಇದು ದಕ್ಕುನತ್ತಾವ ಇಂದು ನಮ್ಮ ರಿವ್ಯೂ ರಾಂಗ್ ಅಂಡ ನಮ್ಮ ಚಾನಲ್ ಬಂದ್ ಮಲ್ಪ ಬಂದ್ ಮಲ್ಪ ಎಂಕ್ಲು ಗ್ಯಾರಂಟಿ ಆತು ಸೂಪರ್ ಎಂಟರ್ಟೈನರ್ ಮೂವಿ ಕಾಮಿಡಿ ಆವಡು ಮ್ಯೂಸಿಕ್ ರೊಮ್ಯಾನ್ಸ್ ಆವಡು ಬೊಕ್ಕ BGM ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಆಕ್ಷನ್ ವಿಲನ್ ರೋಲ್ ಎವ್ರಿಥಿಂಗ್ ಸೋ ಪರ್ಫೆಕ್ಟ್ ರೂಪೇಶ್ ಶೆಟ್ಟಿ ಆಕ್ಟಿಂಗ್ ಲವರ್ ಬಾಯ್ ಆಕ್ಟಿಂಗ್ ಕ್ಯೂಟ್ ಆಕ್ಟಿಂಗ್ ಸ್ಟಾರ್ಟಿಂಗ್ ಲಾಸ್ಟ್ ಆಕ್ಷನ್ ಮೋಡ್ ವರ್ಗ ಕೊಂಚ ಇಮೋಷನ್ ಸೀನ್ ಕ್ಲೈಮ್ಯಾಕ್ಸ್ ಇದು ನಮ್ಮ ಹೀರೋಯಿನ್ ಪಂಡ ಮುಕ್ಲು ತುಯಿನೇ ಬಾಕಿ ಅವಳು ಹೀರೋಯಿನ್ ಸೆಲೆಕ್ಷನ್ ಅರೆಗೆಡ್ಡೆ ವಿಶಸ್ ಬೊಕ್ಕ ವಿಲನ್ ಆದ್ ಮಂತೀನಿ ಒಬ್ಬ ಖತರ್ನಾಕ್ ಆಕ್ಟರ್ ವಿಲನ್ ಆದ್ ಬೆಸ್ಟ್ ವಿಲನ್ ಬೊಕ್ಕ ಪೂರ ಮೂವಿ ನಮ್ಮನ್ನ ಕಾಮಿಡಿ ಮಂತದ ಬಂಜಿ ಬೇನೆ ಹಾಪುಲಕ ತೆಲಿಪಾಯಿನಿ ಅರವಿಂದ್ ಬೋಲಾರ್ ಭೋಜರಾಜವಾಮಂಜೂರ್ ಪಡೀಲ್ ಬೊಕ್ಕ ಕುಡಲ ಮಸ್ತ್ ಡೆಡ್ಡೆ ಕಲಾವಿದರು ಮಸ್ತ್ ತೆಲಿಪಾದಿರು ಮಸ್ತ್ ಮಂತಿಜಿ ಅಂಚದಲ್ಲ ಕಂಪ್ಲೇಂಟ್ ಸೆಲೆಕ್ಷನ್ ಉಂಡತ ಕ್ಯಾರೆಕ್ಟರ್ ಪೂರ ಕಾಸ್ಟಿಂಗ್ ಮಂತಿನ ಕ್ಲಿಕ್ ಮಲ್ಲ ಸೆಲ್ಯೂಟ್ ದಾಯ್ಬಂಡ ಪ್ರತಿಯೊಂದು ಕ್ಯಾರೆಕ್ಟರ್ ಜೀವ ಹೋಗ್ತೇನೆ ಇವನ್ ಕೊರಿಯೋಗ್ರಫಿ ಮ್ಯೂಸಿಕ್ ಬ್ಯಾಕ್ ಗ್ರೌಂಡ್ ಮ್ಯೂಸಿಕ್ ಅಂತ ಪಾಲ್ಪನೆ ಸ್ಟೆಪ್ ಮ್ಯೂಸಿಕ್ ಸಾಂಗ್ಸ್ ನಮ್ಮ ಡ್ಯಾನ್ಸ್ ಎಲ್ಲ ಮಂದಪ್ಪ ಎಲ್ಲೇ ನಿಖಿಲ್ ಆತ ನಮಗೆ ಲೈಕ್ ಆತೇನೆ ಗೈಸ್ ಗಿರ್ಗಿಟ್ ಮೂವಿ ಇಷ್ಟ ಆದಿತ್ತಂದ ಇಂದು ಡಬಲ್ ಇಷ್ಟ ಸೊ ಇದೊಂದು ಸೂಪರ್ ಸಕ್ಸಸ್ ಆಪಣ ಎಂಕಲ್ ಒಂದು ಭಾಗ್ಯ ಮೂಲ ಪ್ರೀಮಿಯರ್ ಶೋ ಅಂಡ್ ದುಬೈ ಫಸ್ಟ್ ಟೈಮ್ ಮಸ್ತ್ ಥ್ಯಾಂಕ್ಸ್ ಸರ್ಕಸ್ ಟೀಮ್ ಎಂಕಲೆಗ್ ಒಂಜಿ ತೂಪು ನಂಚಿನ ಬೊಕ್ಕ ಪೂರ ಭಾಗ್ಯ ಮಸ್ತ್ ಖುಷಿ ಅಂಡ್ ನಿಕ್ರುಲ್ಲ ಪೋಲೆ June 23rd ರಿಲೀಸ್ ಆಗೋದು ಕುಡ್ಲಡ ಓವರ್ ಆಲ್ ಇಂಡಿಯಾ ಸೂಪರ್ ಡೂಪರ್ ಸ್ಮ್ಯಾಶ್ ಹಿಟ್ ಮಂತದಿ ಮೂವಿ ಕೊಂಚ ಸಕ್ಸಸ್ ಕೊನತ ಕೊರ್ಲೆ ಪಡ ರಿಕ್ವೆಸ್ಟ್ ಮಾಡ್ತಂದುಲ್ಲ ಕರಾವಳಿ ಕಸಿನ್ಸ್ ಸೊ ಗೈಸ್ ಈ ವ್ಲಾಗ್ ನೀನಿ ಇಡಿಗೆ ಮುಗಿತಂದುಲ್ಲ ಸೊ ಮೂವಿ ತೂಲೆ ಎಂಜಾಯ್ ಮಾಡ್ಪಲೆ ಬಂಜಿ ಬೇನೆ ಅಪ್ಪನ ಮುಟ್ಟ ತಿಳಿಪುಲೆ ಕೀಪ್ ಸ್ಮೈಲಿಂಗ್ ಬಾಯ್ ಬಾಯ್ see you soon